ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಗೆ ಬೆಂಡೆಕಾಯ್ದ ಚಟ್ನಿ ಇಂಚಮನ್ಪುನು ತೂಕ ಒಂಜಿ ಬನಲಿಗೆ ಒಂಜಿ ಅರ್ಧ ಚಮಚದಾತು ಕಡಲೆ ಸಲಾಯಿ, ಅರ್ಧ ಚಮಚದಾತು ಉರ್ದು ಸಲಾಯಿ, 1 ಚಮಚದಾತು ಕೊತ್ತಂಬರಿ ಬೀಜ, ಬೊಕ್ಕೊಂಜಿ ಅರ್ಧ ಚಮಚದಾತು ಜೀರ್ದೇರಿನ ಪಾಡೋನ್ಗ ಐತೊಟ್ಟು ಇನಿಕ್ಲಿ ಕಾರುಗೇತು ಬೋರ್ಡು ತೂವೊಂದು ಒಂದು ಆಜಿ ಕೆಂಪುದ ಮುಂಚಿನ ಪಾಡೊಂದುಲ್ಲ ನಮ್ಮದಲನಕ್ಕೆ ಎಣ್ಣೆದಲ ಪಾಡ್ದು ಅಂಚೆನೆ ಪೊತ್ತೊಂದುಲ್ಲ ಒಂಚೂರು ಕಡಲೆದಲ್ಲ ಬೊಕ್ಕ ಉರ್ದು ಸಲಾಯ್ದಲ್ಲ ಬಣ್ಣ ಚೇಂಜ್ ಆಯ್ನೆಟ್ಟ ನಮ್ಮಂದೇನು ಪೊತ್ಬೋದು ನೀನು ಪೊತ್ತುದಾಯ್ಬೇಕ ಒಂದು ಚೌಲಿ ಆಯ್ಬೇಕ ಒಂದು ಮಿಕ್ಸಿ ಜಾರ್ಡ್ ಪಾಡ್ದು ನೀನು ಪೌಡ್ರ್ ಮಂತನು ಫ್ರೆಂಡ್ಸ್ ಅಂಡೆ ಅನ್ನಿಕ್ಲಿ ವೀಡಿಯೋಡು ತೋಜಾರ ವೀಡಿಯೋ ಸ್ಕಿಪ್ ಆಗ್ತದೆ ಅದಕ್ಕೋಸ್ಕರ ಪನೊಂದಿಲ್ಲ ಒಂದು ಪೂರ ಪೊತ್ತುದಾದು ಚೌಲಿ ಆಯ್ಬೇಕ ಮಿಕ್ಸಿ ಜಾರ್ಡ್ ಪಾಡ್ದು ಪೌಡ್ರ್ ಮಂತನು ಇತ್ತೆ ಕುಡೊಂಜಿ ಬನ್ನಲೆದೆ ತೊಂದೆನು ಬನ್ನಲೆಗೆ ಒಂದು 3 ಚಮಚದಾತು ಎಣ್ಣೆ ಪಾಡೊಂದು ದೇಪಣ ನಮ್ಮ 1/4 ಕಿಲೋ ಬೆಂಡೆಕಾಯಿನದೆ ತೊಂದ ಆ ಬೆಂಡೆಕಾಯಿನೆಟ್ಟು ಪೊತ್ಕೊಡತ್ತ ಇದಕ್ಕೋಸ್ಕರ 3 ಚಮಚದಾತು ಎಣ್ಣೆ ಪಾಡೊಂದ ಇತ್ತೆ ಬೆಂಡೆಕಾಯ್ದೊಟ್ಟಿಗೆ ಒಂದು ಎಲ್ಲ ಸಣ್ಣ ಕಿನ್ಯ ಪುಲಿಲ ಬೊಕ್ಕೊಂಜಿ ಟೊಮೆಟೊ ಬೊಕ್ಕೊಂಜಿ ಅರ್ಧ ಚಮಚದಾತು ಮಂಜಾಳದ ಪುಡಿ ಒಂಚೂರು ಉಪ್ಪು ಇದೇನು ಪೂರ ಪಾಡೊಂದು ನೀರು ಪಾಡಂದೇನೆ ನಮ್ಮ ಎಣ್ಣೆಡು ಬೆಂಡೆಕಾಯಿನ ಬೇಯ್ಪೌಡು ಬೆಂಡೆಕಾಯಿ ಫಸ್ಟಿಗೆ ನಮ್ಮ ಪೊಪ್ಪುನ ಒಂಚೂರು ನ್ಯೋಲಿ ಬುಡ್ರಲ್ಲೇ ರೈತೊಟ್ಟಿಗೆ ಒಂಚಿ ಅರ್ಧ ಬೆಳ್ಳುಳ್ಳಿಲ ಪಾಡ್ದೆ ರಡ್ಡೆ ಸಲ್ದಾತು ಬೊಕ್ಕ ಬೇಯ್ತಿನ ತಕ್ಕ ಆಯ್ತು ನ್ಯೋಲಿ ಕಮ್ಮಿ ಅವನು ಪೋಪುಂಡು ಅಂಡ ಮಲ್ಲೆಚ್ಚಿ ಪೂರ ಬೆಂಡೆಕಾಯಿ ಬೇಯ್ನಾಗೈತೆ ನ್ಯೋಲಿ ಕಮ್ಮಿ ಹಾಪುಂಡು ಒಂಜಿ 5-10 ನಿಮಿಷ ಅಂಡಲ ಬೋಡು ನಮ್ಮ ಬೆಂಡೆಕಾಯಿನ ಪೊತ್ಪುನಾಗ ಬೇಯ್ಯಾರೆ ದಾಲ ನಮ್ಮ ನೀರು ದಾಲ ಸೇರೋಜೈತೆ ಅಂಚೆನೆ ಪೊತ್ಪುನೆಟ್ಟ ಹತ್ರ ಅವು ಬೇಯ್ಯಾರಂಜಿ 5-10 ನಿಮಿಷ ಬೋಡು ಹಾಪುಂಡು ಅವು ಬೇಯ್ತದಾಯ್ಬೇಕು ಅವು ಚೌಲಿ ಆಯ್ಬೇಕ ಅವೇನು ನಮ್ಮ ಎಕಡೆ ಪುಡಿ ಮಂತೀತಿನ ಕೊತ್ತಂಬರಿ ಅಂಡ್ ಕಡಲೆ ಸಲಾಯ್ತ ಪೌಡ್ರದೊಟ್ಟಿಗೆ ಪಾಡ್ದು ನಮ್ಮ ಬೆಂಡೆಕಾಯಿನ ಈ ನಮ್ಮನೆ ಕಡೆತ ಅವಲ ವೀಡಿಯೋ ಸ್ಕಿಪ್ ಆಗ್ತದೆ ನಮ್ಮ ವೀಡಿಯೋಡು ಇತ್ತೆ ತೂವೊಂದುಲ್ಲಾರು ನಿಕ್ಲಿಗೆ ಈತೆ ಸಣ್ಣ ಯಾವ್ದಂಡ ನೆಟ್ಲೊಂಚೂರು ಸಣ್ಣ ಆಡುಂದಂಡ ಒಂಜಿ 2 ಚಮಚದಾತಿ ನೀರಿನ ಪಾಡೊಂದು ಕುಡೊಂದು ಸರ್ತಿ ನಮ್ಮ ಸಣ್ಣ ಮಂತೊಂದ ನೀರು ಪಾಡೊಂದು ಕುಡೊಂಚೂರು ಒಂದು ಸಣ್ಣ ಮಂತ ಕಡೆ ಒಂದು ಉಲ್ಲೆ ಇತ್ತೆ ಈತ ಅಂಡ ಯಾವು ಜಾಸ್ತಿ ಸಣ್ಣ ಮಂತನ ಗುಚ್ಚು ಇದು ಬೆಚ್ಚ ಗಂಜಿದ ಒನಸುಗಂತೂ ಭಾರಿ ಶೋಕ ಹಾಕೊಂಡು ಬೆಂಡೆಕಾಯ್ದ ಚಟ್ನಿ ನಿಕ್ಲೋರ ಮಲ್ತು ತೂಲೆತ್ತ ಇತ್ತೆ ನೆಕ್ಕೊಂಜಿ ಒಗ್ಗರಣೆ ರೆಡಿ ಮಲ್ಪುಗ ಒಂಜಿ ಚಮಚದಾತ ಎಣ್ಣೆ ಪಾಂಡೆ ಅವು ಮಸ್ತ್ ಎಣ್ಣೆದಲ್ಲ ಬೋಡೊಂದಿಚ್ಚಿ ಎಣ್ಣೆ ಬೆಚ್ಚಾಯ್ಬೇಕು ಒಂಚೂರು ದಾಸೆಣ್ಣೆ ಪಾಡೊಂದಿಲ್ಲ ಇದೇನು ನಮ್ಮ ಫ್ರಿಜ್ ದಿನ ಒಂಜಿ 2-3 ದಿನ ಯೂಸ್ ಮಾಡ್ಬೋದು ಯಾವಣ ನಮ್ಮ ಬೆಂಡೆಕಾಯಿ ಗೊತ್ತು ನಾ ನೀರು ಕೊಟ್ಟಿದ್ದಿ ಅಂತ ಇತ್ತೆ ನೆತ್ತೊಟ್ಟಿಗೆ ನೆಸಲ್ ತಪ್ಪಲು ಒಂಚೂರು ಇಂಗ್ಲ ಪಾಡೊಂದು ಯಾವಣ ಬೆಂಡೆಕಾಯಿ ಒಂಚೂರು ಗ್ಯಾಸ್ ಆಯ್ನೆಟ್ಟ ಹತ್ರ ಒಂಚೂರು ಇಂಗ್ಲ ಪಾಡೊಂದಿಲ್ಲ ನಮ್ಮ ಸಾಮಾನ್ಯವಾದೊಂದು ಬೆಚ್ಚ ಗಂಜಿ ಚಪಾತಿದೊಟ್ಟಿಗೆ ಚಟ್ನಿ ಭಾರಿ ಶೋಕ ಹಾಕ್ತಾರೆ ಕೆಲವರು ಬೆಂಡೆಕಾಯಿ ಅವು ನ್ಯೋಲಿ ಕಾರಣೊಂದು ರಸ ಆಯ್ತಾ ಉಪ್ಪು ಗರಿದಾಲ ಇಷ್ಟಪಡ್ತಿದ್ದಾರೆ ನಾನು ಅಂಚಿನಕ್ಲಿಗೆ ಒಂದು ಚಟ್ನಿ ಅಂತೂ ಭಾರಿ ಶೋಕ ಹಾಕ್ಲ ಆಯ್ತಾ ನ್ಯೋಲಿದಾಲ ಇಟ್ಟು ಗೊತ್ತಾಗ್ತಿದ್ವಿ ಈತ ನೆಸಲ್ ಪೂರ ಬೆಚ್ಚಾಯ್ಬೇಕ ನಮ್ಮ ಕಡೆದೀತಿನ ಅಂಚಿನ ಬೆಂಡೆಕಾಯಿದ ಚಟ್ನಿನ ನೆತ್ತೊಟ್ಟಿಗೆ ಪಾರ್ದವ್ರು ಮಿಕ್ಸ್ ಮಾಡ್ತಂಡೆ ಅವು ಮಸ್ತ್ ಬರ್ತದಲ್ಲ ಬೇಯ್ಪೌಡನ್ನ ಅಗತ್ಯಜ್ಜಿ ಆ ಎಣ್ಣೆಡೋರು ಮಿಕ್ಸ್ ಮಾಡ್ತುಗ ನಿಕ್ಲಿ ಉಪ್ಪು ಕಡಿಮೆ ಎಣ್ಣೆ ಮುಂದೆ ಉಪ್ಪನ್ನ ಸೇರಲಿ ಇತ್ತೆ ಶೋಕ್ ಮಂತ ಒಂಜಿ ರೌಂಡ್ ಮೇಲೆ ಪೂರ ಎಣ್ಣೆ ಮಿಕ್ಸ್ ಮಾಡ್ತಂಗ ಈ ಚಾನಲ್ಗೆ ನಿಕ್ಲು ಹೊಸ ಜನ ಅಂಡಂದ್ರೆ ಸಬ್ಸ್ಕ್ರೈಬ್ ಮಾಡ್ತಾನೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಾಡ್ತಾನೆ ನಮ್ಮ ಮಾಡ್ತಾನೆ ವಿಡಿಯೋ ನಿಕ್ಲಿ ಪೂರ ಬರ್ಕೊಂಡು ತುಯ್ಯರತ್ತ ಬೆಂಡೆಕಾಯ್ದ ಚಟ್ನಿ ನಾನು ಏತು ಸುಲಭ ಮಾಡ್ತೆ ಅಂದು ಈ ವಿಡಿಯೋ ಇಷ್ಟ ಅಂಡ ಒಂದು ಲೈಕ್ ಕೊರ್ಲೆ ಒಂದು 2 ನಿಮಿಷ ಎಣ್ಣೆ ಕೊಡ್ತೀನಿ ಅಂತ ಯಾವೊಂದು ಈ ವಿಡಿಯೋ ನಿಕ್ಲು ತೀನೆಕ್ಕೆ ನಿಕ್ಲಿಗೆ ಮಸ್ತ್ ಸೊಲ್ಮೇಲು